Welcome to our YouTube channel. Welcome to. Ini ಎಂಬೆನ ಸಂವಿತ್ನ ಬರ್ಡೆ ಇಂಬಿ ಇನ್ನ ಹಸ್ಬೆಂಡ್ನ ಅಕ್ಕನ ಮಗೆ ಎಲ್ಲಿಯಾಯಿ ಅಂಚೆ ಇನಿ ಬರ್ಡೇ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ ಒಂದ್ ಸೈಡ್ ಅಡಿಗೆ ಮಲ್ತೊಂದುಲ್ಲೇರು ಗಮ್ಮತ್ತುಂಡು ದಾಯ್ತಪರ ಪಂಡ ಕೋರಿ ಸಾಂಬಾರ್ ಕೋರಿ ಸುಕ್ಕ ಬೊಕ್ಕ ಸೇಮೆ ದಡ್ಡೆ ಪುರ ಉಂಡು ಅಂಚ ದಾಯ್ತ ಎಂಜಿ ಸೆಲೆಬ್ರೇಷನ್ ಮಲ್ತಾಯ ಶಾಲೆಡ್ ಪುರ ಚಾಕ್ಲೇಟ್ ಪೂರ ಕೊರಿಯ ಪೂರ ಸ್ಕೂಲ್ಗೆ ಇಡೀ ಸ್ಕೂಲ್ಗ ಇಡೀ ಸ್ಕೂಲ್ ಕೊರ್ತೆ ఒక మ్యామ్కు పూర లడ్డు లడ్డు లడ్డుల చాక్లెట్ల ದಾಯ್ತ ಪುರ ಗಿಫ್ಟ್ ತಿಕ್ನಿಕ್ಕಿನಿ ಬರ್ಡೇಗೆ ಅಮ್ಮ 100 ರೂಪಾಯಿ ಕೊಡ್ತಾರೆ 100 ರೂಪೀಸ್ ಬೊಕ್ಕ ಏನೋ ಒಂದು ಫ್ರೆಂಡ್ಸ್ ಪೆನ್ಸಿಲ್ ಕೊಡ್ತಾರೆ ಬೊಕ್ಕ ಪಪ್ಪ ಬಂದಾಗ ಚೈನ್ ಸೈಕಲ್ ಕೊಂಡ್ತಾರೆ ಚೈನ್ ಬಂಗಾರ ಚೈನಾ ಕಂಪಸ್ ಕೊಂಡ್ ಬರ್ತೇವೆ ಅಂದ ಬೊಕ್ಕ ಅದು ನಿಕ್ಕವು ಕೊನಪೆರ ತಂತೀರಾ ನೆಟ್ ಸುಕ್ಕ ಮಲ್ತೊಂದುಲ್ಲೇರು ಒಂದ್ ಸೈಡ್ ನನಗೆ ದಾಯ್ತು ಪಾಡ್ಯಾರು ಎಕಡ ಪೊಡಿ ಪಾಡಿತ್ರ ಪೊಡಿ ಮಾತ್ರನ ಒಗ್ಗರಣೆ ಪಾಡ್ದು ಸಾಮಾನ್ದ ಅವು ಫುಲ್ ಮಿಕ್ಸ್ ಮಾಡ್ತಾನ ಮುಲ್ಪ ಕೋರಿ ಸಾರ ನಮ್ದು ನೀರು ಕೊಡೋದಿಲ್ಲ ಕೋರಿ ಸಮ್ಮಿತ್ರ ಅಮ್ಮ ಸೇಮೆ ದಡ್ಡೆ ಕಡೆ ಒಂದುಲ್ಲೇರು ಸೇಮೆ ದಡ್ಡೆ ಮಲ್ಪುಗ ಅಂದು ಮುಲ್ಪ ಬರ್ಡೇ ಸೆಲೆಬ್ರೇಷನ್ ಡೆಕೋರೇಷನ್ ಮಾಡ್ತಂದ್ರಲ್ಲೇರು God bless you. May the good God bless you and wish you happy birthday to you.
ಆಯ್ತು